ಸಂತೋಷ್ ರೈಸ್ ಮಿಲ್ಸ್ ದಾಖಲ್ನ ಸಂತೋಷ್ ಡಬಲ್ ಸ್ಟಾರ್ ರೈಸ್ ಅಂಚನೆ ಅವಲಕ್ಕಿ ಅರ್ಪಣೆ ಮಲ್ಪಂಚಿತಿನ ನಮ್ಮ ಟಿವಿದ ಉದ್ದು ನಾಟಕ ಬಲೆ ಬುಲಿ ಬಲೆ ಎಸಲು ನಾಲೆತ್ತ ಅಕೇರಿದ ಸುತ್ತದ ತುಳುವ ನೆಲತ ಪುಗಾರ್ತದ ಕಲಾವಿದರ ಕಲಾ ಚಾತುರ್ಪಕಾಲಿ ಇಲ್ಲ ಸುತ್ತ ಇಲ್ಲ ಕರಬರಿಟೆ ತುಳಿಯರೆಂದೆ ಅವು ರಾಜ್ಯ ದೇಶದ ಗಡಿನ ಕಡತದ ಪೋಡು ಕಡಲಾರದ ದಿಕ್ಕಿಡ್ಲ ತುಳುವೆರನ ಚಾತುರ್ಪು ಮಿಂಚೋಡು ಬನ್ನಚ್ಚಿತಿನ ಅಂಗಲಾಪದ ಒಟ್ಟುಗು ನಮ್ಮ ಟಿವಿ ಉಂಡು ಮಲ್ದಿನ ಚಿತ್ತನ ಲೇಸೆ ಉಂದು ನಾಟಕ ಬಲೆ ಬುಲಿ ಬಲೆ ಒಂಜಲೆಸಿಗ ಮಲ್ಲಮಟ್ಟದ ಸಹಕಾರವನ್ನು ಕೊಡ್ತಿನ ಕುಲು ಸಂತೋಷ್ ರೈಸ್ ಮಿಲ್ಸ್ ದಾಖಲ್ನ ಡಬಲ್ ಸ್ಟಾರ್ ರೈಸ್ ಅಂಚನೆ ಅವಲಕ್ಕಿ ಅಂಚತ್ರಣ್ಣ ತಪ್ಪುದರೆ ಸಂತೋಷ್ ಡಬಲ್ ಸ್ಟಾರ್ ರೈಸ್ ಕುಚ್ಚಲಕ್ಕಿ ಅವಲಕ್ಕಿ ಉಂದು ನಾಟಕ ಬಲೆ ಬುಲಿ ಪಲೆ ಒಂಜಿಲೇಸಿಗೆ ಬಲದಿಂಜಾದರೆ ನಮ್ಮ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಅಂಚನೆ ನಿಪಾನ್ ಪೇಂಟ್ ರೋಹನ್ ಕಾರ್ಪೊರೇಷನ್ ಮರ್ಗಿಲ್ಲ ಸಾಕಾರ ಒಂಜ ಜನ ತೊಂಡಾಕಲ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಕುಡರಣಿಕಲಿನ ಮಾತಿನ ಮೋಕೆದ ಓಡ ಎದುಕೊಂಡು ಕಲಕ ಕಲಾವಿದರನ್ನು ಎದುಕೊಂಡು ಚಿತ್ತನ ಪೊರ್ತುಡು ಕಲಾವಿದರನ ಕಲತ ಚಾತುರ್ಪು ಏತುಂಡು ಪನ್ಪಿನ ಲತ್ತದು ತುಂಗುದು ತೀರ್ಪುಗಾರನ ಪೇಟೋಡು ಮುರ್ತಾತಿನ ಚಿತ್ತಿನ ತುಳು ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ರಂಗ ಗಣಕಲೆ ಒಂದು ಚಿತ್ತಿನ ಪೊರ್ತುಡು ಐಕ್ ಹೊಸ ದೇಕಿನ್ನು ಕೊರ್ದು ಹೊಸ ಉಸುಲನ್ನು ಕೊರ್ದು ಹೊಸ ಸಾಧಿಲೆಯನ್ನು ತೋಜಾದು ಕೊರ್ದು ಇನ್ನು ರಂಗಭೂಮಿ ಅಂಚನೆ ಸಿನಿಮಾ ಲೋಕ ಎತ್ತರಗೂ ಮುಟ್ಟೋಡು ನಮ್ಮಲ್ಲ ಕಾರಣಕರ್ತೆಯಾದಿತ್ತಿನ ಚಿತ್ತಿನ ನಮ್ಮ ಪುಗಾರ್ತ್ಯದ ಸಾಧಕರು ಕಲಾ ಸಂಗಮದ ಗುರುಕಾರ್ಲನ ಚಿತ್ತನ ವಿಜಯ್ ಕುಮಾರ್ ಕೊಡಿಯಲ್ ಬಲ್ರು ಅರೆ ನಿಕಲ ಮಾತೆರ ಪರವಾದ ಮೋಕೆಡು ಅಂಚನೆ ಬಲೆ ಚಾಪರ್ಕ ಪನ್ಪಿನ ಚಿತ್ತಿನ ಮೋಕೆದ ಲೆಪ್ಪನ್ನು ಕೊರೊಂದು ಅವೇತೋ ಕಲಾವಿದರಿಗೆ ಆ ಬದುಕನ್ನು ಮಡೆದು ಕೊಡ್ತೀನಿ ಚಿತ್ತಿನ ಹೊಸ ದೇಕಿನ ಕೊಡ್ತೀನಿ ಚಿತ್ತಿನ ಹೊಸ ಒಂಜಿ ಸಾಧಿನ ತೋಜಾದು ಕೊಡ್ತೀನಿ ಚಿತ್ತನ ಕಲಾ ರಂಗಭೂಮಿ ಅಂಚನೆ ಸಿನಿಮಾ ಲೋಕನು ಕೊಡಲಾತು ಮಿತ್ತರಗು ಮುಟ್ಟಾತಿನ ಚಿತ್ತನ ಅಂತಾರಾಷ್ಟ್ರೀಯ ಮಟ್ಟುಡು ಮಿಂಚೋದುಪ್ಪುನ ಚಿತ್ತಿನ ಸಕಲ ಕಲಾ ವಲ್ಲಭಾಬನ ಚಿತ್ತನ ಬಿಡ್ದಾಲಿ ಪುನ ಚಿತ್ತಿನ ತೇಲಿಕದ ಬಳ್ಳಿ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿ ಕಡ್ರುಲ್ಲರು ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡಿದುಕೊಂಡಿಲ್ಲ ಅಂಚನೆ ಕಲೆ ಬುಲೆ ಉಡಂದಾಣ ಆನಿದ ಕಾಲಡು ರಾಜಾಶ್ರಯುಡು ಬುಲೆ ಹೊಂದಿತ್ತನಿಗೆ ಇನಿ ಕಲಾ ಪೋಷಕರನ್ನ ಕಲಾ ಅಭಿಮಾನಿಲ್ನ ಒಂಜಿ ಮಲ್ಲ ಸಾಕಾರ ಇತ್ತಿನಿಂದಾಣ ಬೆರಿತಾಂಗಿತ್ತಿನಿಂದಾಣ ಮಾತ್ರ ಬುಲೆವರ ಸಾಧ್ಯ ಅಂಚನೆ ತುಳುತ ರಂಗಭೂಮಿ ಬುಲೆವರಿಂದಾಣ ಮಲ್ಲ ಸಾಕಾರ ಕೊರೊಂದು ಪುನಾರ್ ಐತ ಒಟ್ಟುಗೆ ಯಕ್ಷಗಾನದಂಚಿನ ಕಲೆಕ್ಲ ಲೋಕ ಮಾನದಿಗೆ ಕೊರಡುಂದಾಣ ಐತ ಪಿರೋಡು ಮಲ್ಲ ಬೆನ್ಪಾಟ ಮಲ್ತೊಂದು ಪುನಾರ್ ರವಿ ರೈ ಕಳಶ ಬೆತೆ ಬೆತ್ತೆ ಸಿನಿಮಾದ ನಿರ್ಮಾಪಕ ಯಾವುದು ಪುನಂಚಿತ್ತಿನ ರವಿ ಅಣ್ಣಲ ನಿಕಲ ಮಾತೆರ ಪರವಾದ ಈ ಒಂದು ವಿಶೇಷವನ್ನ ಭಿನ್ನಾದಿಗೆದ ಕೂಟೋಗು ಎದುಕೊಂಡು ಇತ್ತ ಕಲಕ ಜಪ್ಪರವಿಲ್ಲರು ಆಂಗಿಕಮ್ ಬೆದ್ರ ಪ್ರತಿ ಸರ್ತಿ ಬಂದಾಗಲ್ಲ ಒಂಜಿ ವಿಶೇಷವಾದ ವಿಚಾರ ಪತ್ತೊಂದು ಅವನು ಬೆತೆ ಬೆತ್ತೆ ನಮ್ಮನಿಡೆ ತೋಜಾದು ಕೊರ್ಪಿನ ಚಿತ್ತಿನ ಒಂಜಿ ವಿಶೇಷ ಚಾತುರ್ಪುಪ್ಪನ ಚಿತ್ತಿನ ಒಂಜಿ ಕೂಟ ಬೆತೆ ಬೆತ್ತೆ ಸುತ್ತು ಡಕಲು ನಿಕಲಿನ ಬೋಡ್ತಿನಾತ್ ಖುಷಿ ಕೊಡ್ತೇರು ಇನಿ ವಾರೀತಿದ್ದು ಖುಷಿ ಕೊರ್ಪೇರು ಬಂತು ಅವರೆಲ್ಲ ವಿಶೇಷವಾದ ಪನ್ರೆಪನ ಸಂಗತಿ ದಾಲಜ್ಜಿ ಅಪ್ಪೆಮ್ಮೆ ಇಲ್ಲಡಿ ಜೋಕ್ಲಿಗೆ ಬುದ್ಧಿ ಪನ್ಪೇರು ಬಾಮಿದು ಬುದ್ಧಿ ಪನ್ಪೇರು ಅತ್ತಂದಾಂಡ ಕೆಲವು ಸರ್ತಿ ಬೇರೆ ಬೊಟ್ಟುದ್ಲ ಬುದ್ಧಿ ಪನ್ಪೇರು ಅನ್ನೋದಪ್ಪ ಅಂಡ ಒರಿ ಅಮ್ಮೆ ಮಗಕ್ಕೆ ಏಪ ಎಂಚ ಬುದ್ಧಿ ಪನ್ನೋಡು ಪನ್ಮೇನು ವಿಶೇಷವಾದ ನಿಕಲ ದುಂಬತಿ ಕಿಡಿದವರೆಲ್ಲರೂ ಆಂಗಿಕಂ ಬೆಟ್ಟ ಹಲೋ ಹಲೋ ಕೇಂಡತ ಯಾನ್ ಶಿವೆ ನಿಗ್ಲಿ ಒಂಜಿ ಕತೆ ಪಡ್ಡಂತ ಬೈದೆ ಎನ್ನ ಕತೆ ಅತ್ ನನ್ನ ಮೋಕ್ಯದ ದೋಸ್ತಿ ಶಮಂತ್ ನಿಲ್ಲ ನಡತಿನಂಚಿನ ನಂಬರ್ ಅಸಾಧ್ಯವೇನಂಚಿನ ವಿಸ್ಮಯಕಾರಿ ಘಟನೆ ಇಂಚಿತ್ನ ಘಟನೆ ಪ್ರತಿಯೊರ್ನ ಜೀವನೊಡ್ಲು ನಡೆದು ಪರ್ಯಾವು ಓವು ಸತ್ಯ ಓವು ಸುಳ್ಳು ತರ್ಕೋಗು ನಿಲುಕಂದಿನ ಘಟನೆ ಕೇನುನ ಪ್ರತಿಯೋರಿಯಗ್ಲ ಮೈ ಇರ್ಮೆ ನಾಪುನು ಖಂಡಿತ ಬಲೆ ಶಮಂತ್ ನಿಲ್ಲ ಪೋಯಿ ಒಂಜಿ ಪೊರ್ಲುದ ಕುಟುಂಬ ಗೊತ್ತುಂಡು ದಾದ ಯೋಚನೆ ಮಲ್ತೊಂದುಲ್ಲಾರಂದು ಮಾತಲ ನಮ್ಮ ನಿಲಕನೆ ಆಡತೆ ಪೂರ ಇರೇಡ್ದು ಏನದಿಂದ ಆದಯ ಈ ತಿನ್ನಡ ಮುಗ್ರ ಅವನು ಪೋಲೆ ಅಂದು ಪೂರ ಯಾನ್ ಇತ್ತಿನಡ್ದು ಈ ರಿಜ್ಜು ನಮಿನಿ ಎಂಕುಲಿತ್ತೆಲ್ಲ ಆ ಮುಳಿತೆ ಇಲ್ಲಡೆಯೋ ಪೋಡಿತ್ತುಂಡು ಇಲ್ಲಿಯ ಪ್ರಾಯಡು ಅಣ್ಣೆಲ್ಲ ಬೊಂಬಾಯಿಗೆ ಪೋಯಿ ಅಕ್ಕನ ಅಡೆಗೆ ಮದುವೆ ಮಲ್ತು ಕೊರಿಯರು ನಾನು ಏನಲ್ಲ ಅಡೆಗೆ ಸಾಗದುಂಡ ಉಮ್ಮಳು ಪಪ್ಪ ಅಮ್ಮಗೆ ಏರಿತ್ತಿದ್ವೇರು ಆ ಪೊರ್ತುಡು
ಒಂಜಿ ಪಜೀರ್ದ ಸಂಬಂಧ ಬತ್ತುಂಡು ಪೊರ್ಲು ಕಂಡು ಜವಣೆಗೆ ಇದೇನು ನಾನು ಬ್ಲ್ಯಾಕ್ ಅಂಡ್ ವೈಟ್ ಫೋಟೋಟೇ ತೂತೀನಿ ಬಕ್ಕ ತೂತೀನಿ ಮದಿ ಮದ ಹಾಲ್ಡೇ ಕಪ್ಪಡಲ ಏತು ಲಕ್ಷಣ ಇಲ್ಲ ದೇ ಕೇನುಂಡಾ ಪನ್ಲೆ ಇರು ಮದಿಮೆ ಬಕ್ಕ ಓಡೆಲ್ಲ ಇದನ್ನೆಲ್ಲ ಅನ್ಭವ ಇದ್ವಿ ಆಂಡ ಇರ್ದಾದ ಮಾಡ್ತಾರು ಮುಲ್ಪನೆ ಪಪ್ಪಮ್ಮನೊಟ್ಟಿಗೆ ಉಪ್ಪುಗ ಬಂದು ಇಡೆ ಬರ್ತದು ಈ ಇಲ್ಲನ್ನು ಸರಿ ಮಲ್ತದು ಮುಲ್ಪನೆಂಜಿ ಜಾಗೆ ದಿತ್ತದು ಪಪ್ಪನೊಟ್ಟಿಗೆ ಸಾಗೋಳಿ ಮಲ್ತದು ಎಂಕ್ಲೆನ ಬದುಕಿ ಬಂಗಾರ ಮಾಡ್ತಿನ ದೇವಿರಿ ಆಯ್ಕೆ ತಕ್ಕ ನಂಗೆ ಬಂಗಾರದಂಚಿನ ರಡ್ಡು ಜೋಕುಲು ಆಯ್ಕ್ಲೆಗೊಪ್ಪನ ರಡ್ಡು ದೋಸ್ತಿಲು ಶಿವೆಲ್ಲ ಪುನೀತ್ಲ ಶಿವ ಎತ್ತಿನೆಟ್ಟು ತುಲೆ ಇನ್ನು ನಮ್ಮ ಶಮ್ಮಗ ಬ್ಯಾಂಗ್ಳೂರು ಬೇಲ ಐಜಾ ಕೇಳ್ತಾ ಇದೆ ಮೇಡಮ್ ಕೇಳ್ತಾ ಇದೆ ಒಂದು ನಿಮಿಷ ಅದೇ ಡಾಕ್ಯುಮೆಂಟ್ ಎಲ್ಲ ಕಳಿಸ್ತಾ ಇದ್ದಾರೆ ಮೇಡಮ್ ಅದೇ ಬ್ಯಾಂಗ್ಳೂರು ಬೇಲೆದ ಬ್ಯಾಂಗ್ಳೂರ್ದ ಮೇಡಮ್ ಸಬ್ಮಿಟ್ ಮಾಡಿದ್ದೇನೆ ಮೇಡಮ್ ಓಕೆ ಮೇಡಮ್ ಥ್ಯಾಂಕ್ ಯು ಮೇಡಮ್ ಓಕೆ ಹೊರಡ್ಬೇಕಾದ್ರೆ ನಾನು ಕಾಲ್ ಮಾಡ್ತೇನೆ ಸರಿ ಓಕೆ ಎಂದೇ ಬ್ಯಾಂಗ್ಳೂರ್ದ ಮೇಡಮ್ಗೆ ಬ್ಯಾಂಗ್ಳೂರು 10,000 ಸಂಬಳಗೆ ಅವನು ಕೈಕ್ಕು ತಿಕ್ಕುನು 55 ಅವೆಂಚೆ ಅವು ESI PF ಪೂರ ಕಟ್ಟಾಪಂಡಿಯ ಅಂಚ ಪಂಡ ಈ ನಾಳೆ ಕಲ್ತಿದ್ದೀನಿ ಅಂತ ನಿಕ್ಕೆಂಚ ಗೊತ್ತು ಅಮ್ಮ ದದೆ ಬಾಲೆ ಮೂಲು ಎಂಚಾತೇನು ಐಸ ಸೋಕಾತನದೆ ಬಾಲೆ ಈರ್ ಮಾಡ್ತೀನಿ ಬೊಕೇರು ಅಣ್ಣಗ ಅಂದದ ಪೂರ ಅಣ್ಣಗೇನಾ ಹೆಂಗ್ ಬಂದೆ ಅಂತಲ್ಲ ಮನ್ ಪರಿಚ ಪನ್ಪನ ಕೇಂದೆ ಬಿಂದು ಅದೇ ಇಡೀ ದಿನ ಕಂಟಿನ್ಯೂ ಇರು ಇತ್ತ ಬ್ಯಾಂಗ್ಳೂರ್ ಪೋಯರತ್ತಾ ಇದು ಹಬ್ಬ ತರ ಕಟ್ಟೊಂದು ಪೊಣ್ಣು ಅದೇ ಪನ್ಪನ ಕೇಂದೆ ಎಲ್ಲರಿದು ಬೊಕ್ಕ ಶಮ್ಮುಲ ಬ್ಯಾಂಗ್ಳೂರ್ ಪೋಪೆ ಬಿಂದುಲ ಕಾಲೇಜ್ ಪೋಪಲ್ ಬೊಕ್ಕ ನಮ್ಮ ರೆಡಿ ಜನ ದಾದಾ ಶೋಭ ನೀರು ಕೊನಪೇನು ತೆಮ್ಮ ಬರ್ಪುಂಡು ನೀರು ಕೊನಪೇನು ಈ ದಾದ ಜೋಕುಲಕ್ಕ ಹಠ ಮಲ್ಪುನಿ ನೀರು ಕೊನಪೆ ಬನ್ನಿ ಆತ ಈ ದಾದ ಜೋಕುಲಕ್ಕ ನೀರು ಪೊಪ್ಪನೇ ನೀರು ಪೊಪ್ಪ ತೀರ್ದು 7 ವರ್ಷ ಅಣ್ಣಮ್ಮ ಒಪ್ಪೇನು ಲೆಕ್ಕ ನೀ ಮಾತಲ್ಲ ಮಂತೊಂದೊಲ್ಲೆತ್ತಮ್ಮ ಭಂಗ ಮತ್ತಿನಿಕ ಬೆಂಗಳೂರು ಒಂಜಿ ಎಡ್ಡೆ ಬೇಲೆದಿ ನನ್ನ ತುಲೆಮ್ಮ ಪಪ್ಪ ಕೊಂಚಿ ಕುಡೊಂಜಿ ಕನ ಎತ್ತನು ಒಂಜಿ ಮಲ್ಲ ಇಲ್ಲಿ ಕಟ್ಟೋಡು ಏನ್ ಕಟ್ಟವೇಮ್ಮ ನಮ್ಮ ಇಲ್ಲಿ ಎಂಚೆಪ್ಪುಡು ಬಂಡ ಮಲ್ಲ ಇಲ್ಲಿ ಅಂಚಿನ ಇಲ್ಲಿ 2 ನಿಪ್ಪಲೆ ಬರಿ ನಮ್ಮ ಇಲ್ಲಿಗೆ ಬಂದಗನಿ ಮಲ್ಲೊಂಜಿ ರಿಮೋಟ್ ತೆಗೆ ಉಲೆ ಬನ್ನಗ ಕಲರ್ದ ಗೋಡೆ ಫುಲ್ಲು ಲೈಟಿಂಗ್ ಬೋರ್ಡ್ ಉಲೆ ಬನ್ನಗ ಮಲ್ಲ ಫ್ರಿಜ್ಜಿ ಮಲ್ಲ TV ವಾಷಿಂಗ್ ಮಿಷಿನ್ ಏಸಿ ಪಾಡ್ಕ ಬಕ್ಕ ನಮಗೊಂಜಿ ಪೋಯರ ಒಂಜಿ ಕಾರ್ ಇಲ್ಲಾಗ ಫುಲ್ಲು CCTV ಪಾಡು ಬೊಕ್ಕ ಆಯಿಲ್ಲದ ಮಹಾರಾಣಿ ಈರು ಬೇಲೆ ಮತ್ತೆ ಅವನ ಪರಿಚಿ ಈರು ಕುಳುವಂದೇ ಪೆರ ಕೈ ಕಾರ್ಗೆ ಮತ್ತೆ ಬೇಲೆದಕ್ಕೆ ಕಜೋ ಬೇಜಿ ಲೆತ್ತು ನಮ್ಮ ಬನ್ನಿ ಕಜೋ ಬೇಜಿ ನಿಕ್ಕೊಂಜಿ ಎಡ್ಡೆ ಮಂಗೆ ತಿಕ್ಕಿನ ಕಟ್ ಕಡಪುಂಡಾಜಿ ಅಮ್ಮ ಮೋಲೊತ್ತೊಂಡಲ್ಲ ಮಂಗೆ ಒತ್ತೊಂಡ ಸಾರಿ ಸಾರಿ ಮಂಗನೊಪ್ಪಗಾವ ಅಲ್ಲ ತುಲೆಗೆ ಇತ್ತೆ ದೂರ ಬಯಲತ್ತ
ಎಲ್ಲ ನೀ ಮದ್ಮೆ ಬೇಕಲ್ಲ ಅಂಚಿನಿ ಮದ್ಮೆ ಬೇಕ ಯಾಲ ಬರ್ತಿ ಇರ್ಲ ಬರ್ತಿ ಪೂರ ಕಣ್ಣ ನೀ ನಾನು ಈತ ಕೊಡ್ಲದೆ ನನ್ನ ಬ್ಯಾಂಗ್ಳೂರ್ದೆ ಅತ್ತೆ ಅಂಗಡಿ ಬಂದೆ ಹಂಗೆ ನನ್ನ ಪೋಡಿಯ ಅಣ್ಣ ಒಂದು ನಮ್ಮನೆ ಬೇಕಾದ ಅಮ್ಮನ ಬೇಕಾದ್ರೆ ಎಡಜ ಉಂಟೆ ವೈದ್ಯ ಲಜೆ ಬ್ಯಾಗ್ ಧರ್ಮೋದೇವಿ ಮಾತ ಕೂಡ ಮೊಲ್ಲ ಅತ್ತೆ ಹುಳಿ ಸೋಣ ಬೈತಾರೆ ಮಲ್ಲ ವೈದ್ಯರು ಏಪ್ಪ ಫೋನ್ ಬಂದಾರ ಮರಿಲ್ಲ ಚಮ್ಮು ಬೆಂಗಳೂರ್ದ ಅಮ್ಮ ಪನ್ನಾಗ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಪೂಜೆ ಅಂತು ನೀವು ಪ್ರಸಾದ ದೋಸ್ತಿಲ್ಲ ಅಂದಪ್ಪ ಮಲ್ಲೆ ನಮಗ ಅಮ್ಮ ಏಪಲ್ಲ ಕ್ರಮ ಅವಡು ಒಂದು ಗೊತ್ತಲ್ಲ ದೇವ್ರ ಸ್ಟ್ಯಾಂಡ್ ಇದ್ದಿಲ್ಲ ನಮ್ಮ ನೆಟ್ ಡಾಕ್ಯುಮೆಂಟ್ ಪೂರ ಉಂಟು ಒರಿಜಿನಲ್ ಪೂರ ಈರ ಪತೊಲ್ಲೆ ಡೂಪ್ಲಿಕೇಟ್ ಮಾತ್ರ ಕೊಡ್ತು ಕೂಡ ಪುರ್ಲೆ ಆಣತೆ ನಮ್ಮ എനിക്ക് ಸೈನಸ್ ದ ಮರ್ತುಂಡದ ದೀತೆ ಬಾಕ್ಸರ್ ದೀತೆ ಪೂರ ಮುಲ್ತಾನೆ ಉಂಡು ಅಲ್ತಾ ಪೂಜಿ ಯಾನ್ ದೀತೆ ಮುಲ್ಪದನೆ ಹೆಲ್ಮೆಟ್ ಉಂಡು ಇದನ್ನ ಉಂಡದ ಬೊಕ್ಕ ಡ್ರೆಸ್ ಸ್ವೆಟರ್ ಚಲಿಕ್ ಪೂರ ದೀತೆ ಇಲ್ಲೇ ಒಂದು 4 ಚಡ್ಡಿ ಕೊರ ನಮ್ಮ ತಾಯಗಂಬೆ ಮೂಲ ಅಂತ ಅರ್ಧ ಜೌಲ್ ನೆನಪು ಕೊಡ್ಲಿ ಅತ್ತೆ ಯಾನೆಂತ ಬ್ಯಾಂಗ್ಳೂರ್ ಬಂದಲ್ಲ ನಿಕ್ಕಲ್ಲ ಬಲೆ ಒಂಜಿ ವಾರ ಬುಕ್ಕ ಬರಲ್ಲ ಮೇನೇ ಪೋ ಬಿನಿಸೂರು ಕೂಡ ಹೆಂಗುಲ್ಲ ಬಲ್ಲೆ ಚಿನ್ನಬಿ ಅಮ್ಮ ಏನೋ ಗೊತ್ತುಂಡೆ ನೀರು ಬೇಜಾರು ಬರೀ ಅಲ್ಲಿ ಬಂದ ಕೆಲಸ ಇರ್ತಿ ಬೈಕ್ ಇಡು ಪಂಡ ಅವಳು ಜಾಬ್ದು ಅವಳು ಬೋರ್ಡ್ ಅಮ್ಮ ಅಯ್ಯೋ ಬೇರೆ ಬೇಲೆ ಬೇಲೆ ಅವಳು ಜಾಬ್ಗೆ ಬೋರ್ಡ್ ಬೈಕ್ ಗೊತ್ತಾಡೆ ಅದಕ್ಕೋಸ್ಕರ ಸರ್ತಿ ಬೈಕ್ ಇಡ್ ಹೋಗುನು ಬರ್ಪಿ ಸರ್ತಿ ಇದ್ದೀನಿ ನಮ್ದು ಒಂದು ವರ್ಷ ಅಣ್ಣೆ ಇಂಕ್ರಿಮೆಂಟ್ ಅದು ಕಾಸ ಮುಂದೆ ಐಡ್ರಕ ಮಲ್ಲ ಕಾರ್ದೆ ಏಡ್ರಕ ಮಾತೆಲ್ಲ ಫ್ಯಾಮಿಲಿ ಒಟ್ಟಿಗೆ ಪೋಯಿ ಮಾತೆಲ್ಲ ಒಟ್ಟಿಗೆ ಹೋಯ್ ಉಳ್ಳಾಡಿತಿನ ಪೆರುಗುಡ ನಂಜಿ ಬಿಡ್ತೀವಿ ಉಂಡೆಲ್ಲ ಬೊತ್ತಿದುಲ ಅತ್ತೆ ನಿಕ್ಕೊಂಜಿ ಎನ್ನ ಮೆಕ್ಕಿನೊಂಜಿ ಬೊಲ್ಚೇಜಿ ನಾಪು ಜನ ಯವಾ ಇವ್ರೆ ನಾಟಕ ಶುರು ಅಣ್ಣ ಕಾಂತಾರ ಮೇರೆ ಬತ್ತಿರ್ಬಿ ಏರಿ ಅವಾರು ನಾಟಕದಾರರು ಯಾನ್ಲೆ ಪೆರ್ಗುಡು ಬೆಚ್ಚೋಡ ಹೋಗ್ತುಂಡು ಬೆಚ್ಚಾಲೆ ಎಲ್ಲ ಏತಂಡೆ ಎಲ್ಲ ಏನ ತುಲ ಏನು ಗೊತ್ತು 5 ಗಂಟೆ ಲಕ್ಕ ಕೂಡ 5 ಬಿದಾಡ್ದು ಹೊಡಿ ಅಲ್ಲಿ ಕಾಲ್ ಮಾಡ್ಕೊ ಲಕ್ಕ ದೇ ಗೊತ್ತುಂಡ ಅಲ್ಲಿ ಘಾಟಿಡಮ್ಮ ಘಾಟಿಡೆ ದುಡ್ಡು ಗಾಡಿ ಬರೋದು ಬೈಕ್ ಇಡ್ ಹೋಗ್ಬಿಡದೆ ಜಾಗ್ರತೆ ಬೋಡು ಬೇಗ ಬೋಡು ಗೊತ್ತಾಡ್ದ ಕೇಂಡಂಬೆ 5 ಗಂಟೆಗೆ ಲಕ್ಕ ಕೊಡೋದು 5 ಗಂಟೆ ಯಾಲಕ್ಕವೆ ಬರ್ಚಿ ಮೇರೆ ಲಕ್ಕ ಕಡೆ ಬಂದೆ ಇನ್ನೊಂದು ಆದ ನಡುಟು ಸರಿ ಅಮ್ಮ ಬೇಲೋಣ್ಣಮ್ಮ ಸರಿ ಮಗ ಪೋ ಸೈಟದಲ್ಲಿ ಪೋರಂಡು ಅದು ಎಲ್ಲ ಬರ್ಪರತ್ತಿಲ್ಲ ಎಲ್ಲ ಬರ್ಪೇನೆ ನಿಗಾಂಟ್ ಬರ್ಪೆ ಬೇಗ ಲಕ್ಕ ರೆಡಿ ಪೋಡು ಆವು ನನ್ನ ದುಮ್ಮದೆಲ್ಲ ಕತ್ತು ಸಮಂತ ಅಮ್ಮ ನಾಸೆ ಪಪ್ಪ ನಾಸೆದೆಲ್ಲ ಮಲ್ಲ ಇಲ್ಲಿ ಕಟ್ಟುಡು ಪೂರ ಉಂಡದ ಪನೊಂದಿರ್ತದೆ ಬಲ ಆವು ಮಲ್ಪಮ್ಮ ಖಂಡಿತ ಮಲ್ಪೆ ಎಂಗುಳ್ಳೆ ಹೋಗಲ್ಲ ಯಾ ಬರ್ಪೆ ಪೆರ್ಗಡೆ ಬರ್ಪೆ ಅಣ್ಣ ಉಂಟಿಲೆ ಸೋಲ ಸೋಲ ಬಾಯ್ ಬಾಯ್ ದೇ ಯಾಲಕ್ಕ ಅಣ್ಣ ಒಳ್ಳೆ ಶಿವಣ್ಣ ಒಳ್ಳೆಯಾ ಅತ್ತೆ ನಿಕ್ಕೊಂಜಿ ಈತ್ ಮಲ್ಲ ಬೇಕಾರೆ ಒಂಜಿ ಜ್ಯೂಸ್ ಮತ್ತೆ ದೀಪಣಿ ಮುಲ್ತ ಲಾಯ್ಕ ಹಾಕೊಂಡು ಬರ್ತ್ಡೇಗೆ ಯಾರಂಜು ವಾಚ್ ಕೊಡ್ತದೆ ಒಂದು ನಿಮಿಷ ವಾಚ್ ಈ ಕೊರ್ ನಾನೇ ಮೋಕೆಡಿ ಕೊಡ್ತೀನಿ ವಾಚ್ ಕಟ್ಟೊಚ್ಚ ಏತ್ ಮೆಸೇಜ್ ಏನ ಏತ್ ಮೋಕೆಡ್ ಕೊಡ್ತೀನಿ ಸರಿ ಅಮ್ಮನ ಬರ್ಬ ಬೈ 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 ಪರ್ಸು ಬೇಡ ಕೂಕೆ ಆಯ್ತಿರಂತ ಅಣ್ಣ ಒಂಜಿ ಚಿನೆ ಒಂಜಿ ನೇ ಮಗ ಕಾಂಡೆ ಬೇಗ ಲಕ್ಕ ಕೊಡತೆ ಬೇಗ ಒನಸ್ ಮಲ್ದು ಜೆಪ್ಪೋಡು ಪಾತರೆಚ್ಚಿ ಆವಿ ಅಮ್ಮ ಏನು ಇದೇ ಜಿಪ್ಪೆ ಒಪ್ಪನದಾದ ನೀನು ಏ ಐಟು ನನ್ನೆಲ್ಲ ವರ್ಕ್ ಬಾಕಿ ಉಂಡೆ ನೀಕ್ ಬೊಕ್ಕ ಬರ್ಪೇವಾ ನನ್ನ ಶಮ್ಮು ಒಪ್ಪ ಮಿತ್ತು ನಕ್ಷತ್ರ ಮಿನ್ಕುನ ತೋಲಾಗೆ ಅಟ ನಿಮ್ಮಲ್ಲ ನಕ್ಷತ್ರ ತೋಜುಂಡ ಆ ನಕ್ಷತ್ರದ ಲಕನಿ ನಮ್ಮೊಂಜಿ ಮಲ್ಲ ಇಲ್ಲು ಕಟ್ಟೋಡು ಐಟಿ AC ಫ್ರಿಜ್ಜಿ TV ಬೊಕ್ಕ ಕುಂಟಾಡ್ದನ ಮಿಷಿನ್ ನಿಕ್ಕಲ ಬಿಂದುಗಳ ಕಲ್ಪರೆ ಒಂಜಿ ಕಂಪ್ಯೂಟರ್ ಬೊಕ್ಕ ಇಲ್ಲದಿದ್ದುಡು ಒಂಜಿ ಮಲ್ಲ ಗೇಟ್ ಅಂಚನೆ ನಂಗೆ ಪೋದು ಬರೆಯಾರಂಜಿ ಕಾರ್ಲ ಬೋಡು ಮಾತಲು ಉಪ್ಪೋಡು ಪಾಪ ಒಂದು ಪೂರ ಯಾನೇ ಮಲ್ಪೆ ಕಂಡು ಅಪ್ಪಗೆ ಎಣ್ಣೆನ ಮಲ್ಪೇರ ಬಿಡ್ಪು ಜನ ಪೂರ ಈ ಮಲ್ಪೋನ ಕಂಡು ಕಂಡು ಎಲ್ಲ ಏ ಮಲ್ಪೋನ ಬುಡ್ಲೆ ಪಪ್ಪ ಕಂಡು ಬುರ್ಚಿ ಕಂಡು ಬುರ್ಚಿ ಬ್ಯಾಗ್ ಕುಂಟು ಪ್ಯಾಂಟ್ ಪೂರ ಒಟ್ಟಿಗೆ ದಿತ್ತೆ ಪಕ್ಕ ಎದುರುದಕ್ಕೆ ಸೀಟ್ ಮಾತ್ರ ದಿತ್ತೆ ಪೂರ ದೀತೆ ಮಾರಾಯ ನನ್ನ ಪೂದು ಮುಟ್ಟಿನ ಪೂರ ನೆನಪುಡು ಜಾಗ್ರತೆ ದಿತ್ತಿಲ್ಲ ಅಣ್ಣ ಪೋದು ಮುಟ್ಟು ಬೊಕ್ಕ ಕಾಲಕ್ ಹೌದು ಮನ್ಪ ಉಪ್ಪಡು ಕೊಂತಿರತ್ತೆ ನಿಕ್ ಮಲ್ತು ದಿತ್ತೆ ಎಬೆ ಆಯ್ತ ಉಪ್ಪಡು ತಿನ್ಪೆ ನಡೆಗೆ ಹೋಯ್ಬೇಕ ಓ ಸಮ್ಮು ಬೇಗ ಬಲ ಮರಯ ಉಪ್ಪು ಬರಲೆ ತೊಂದ್ರೆ ಬರ್ಪೆ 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 ಅಣ್ಣ ಫೋನ್ ಬಂದ್ಬಿಡ ಅಣ್ಣ ಮುಟ್ಟಿಬೇಕ
ಹಾವು ಮಗ ಆಶೀರ್ವಾದ ಉಂಡು ಪೂದು ಮುಟ್ಟಿನ ಫೋನ್ ಮಾಡ್ಬಿಡು ಸರಿ ಅಮ್ಮ ಅಮ್ಮ ಇದು ಬಿಡ್ದವ್ರ ಪ್ಯಾನ್ ನಾಲ್ಕು ಗಂಟೆ ಬಿಡಿ ಜಾಗ್ರತೆ ನಿಕ್ಕುಲ್ಲ ಸಮ ವಾಚ್ ಮಾಡ್ತದೆ ಪಾಡ್ದೆ ಏತು ಚೋಕ್ತು ಅಂಜುಂತಲಾಗೆ ಬಲೆ ಜಾಗ್ರತೆ ಪೋನ ಅಣ್ಣ ಬಾಯ್ ಬೆಗ್ದೆ ಬಾಯ್ ಲೇಟರ್ ಬೈ ಬಾಯ್ ಬೈದ ಬಲ ಅಣ್ಣ ಖರ್ಚಿಫು ಅಲ್ಲ ಅಮ್ಮ ಅಣ್ಣ ಖರ್ಚು ಬುಡ್ದೆ போய் போதானத்தை துளைதில ಸಮಂತ ಇಲ್ಲದ ನಂಬರ್ ಉಂಟು ಏನಲ್ಲ ಬಿಂದು ನಂಬರ್ ಉಂಟಾ ಬಿಂದು ಫೋನ್ ಮಾಡ್ಕೊಂಡು ಬಿಂದು ಬಾಲೆ ತದೆ ತಾದಂತೆ ಮಗ ಏಯ್ ತದೆ ತಾದಂತೆ ಅದೇ ಮಗ ಏನ ಫೋನು ತಾದದಿ ತಾದ ಬರ್ತಿದ್ದೀನ ತಾದಂಡ ಬಂದುವರ ತಾದಂಡ ಏನ ಫೋನ್ ಯಾರು ಬಂದಿದ್ದೆ ತಾದಂತೆ ಮಗ ಶಿವ ಕೈಟದಾದ ನೆತ್ತಿರು ದಾದಂಡಿಯ ಶಿವು ದಾದಂಡಿಯ ಶಿವು ದಾದಂಡ ಶಿವು சமந்த் பைக்கிட்டு போனாங்க பொய்யத கிட்டது புரி தலாடுத்து பிறடு டிப்பர் பரத்து இது சமத்துல மண்டல வித்து போன நீ என்ன புகழெடு பாடி வாழ உசுலே பூஜா ಭಗವಂತ ಬಲ ತೀರ್ಥ ಕೊನೋ ಎನ್ನ ಜೀವ ಅವನೇ ಉಂಡು ಎನ್ನ ಜೀವನ ಹಲೋ ಶಮನ್ ಪೋಸ್ಟ್ ಮಾರ್ಟಮ್ ಮಾತನ್ ಬಾಡಿ ಕೊನ್ಲೆ
ಶೋನ್ ಫೋನ್ ಬರ್ತೀನಿ ಶಮಂತ್ ಬಾಡಿಗೆ ಬಾಡಿ ಅಂತ ಆಂಬುಲೆನ್ಸ್ ಬಂಗಾರದ ಬದಕಿನ ಬಣ್ಣ ಮಾಡಿದಾಡು ಕಲ್ಲು ಕಟ್ಟಿ ಬತ್ತಿ ಜೀವ ಕಣ್ಣು ಮುಚ್ಚಿದಾಡು ಬಂಗಾರದ ಬದಕಿನ ಬಣ್ಣ ಮಾಡಿದಾಡು ಬ್ಯಾಂಗ್ಳೂರ್ ಬಿದ್ದಾಡ್ತೀನಿ ಚಾರ್ ಮಾಡಿದ ಮರಾಠ ಜೋರು ಬರ್ಸೋಗೆ ನಮ್ಮ ಮೊಬೈಲ್ ಐಟಮ್ ಕೇಂದ್ರ ಬರ್ಸ ಬರ ದಾದಾ ಬ್ಯಾಂಗ್ಳೂರ್ ತಗಲ ಮಾಡಿ ಬರ್ಪೇವ್ರ ಬಲ್ಲಿ ಮೊಬೈಲ್ ಅಲ್ಪ ಗೋಲ್ ಸ್ವಿಚ್ ಆಫ್ ಆತು ಗೋಲ್ ಇರುತ್ತೆ ಬರ್ಪೇವ್ರ ಅಂದ್ಬಿಡ ಅಂಚೆ ಅದು ಮುಗ್ದಾದ ಅದ ಬರಂದಿಲ್ಲ ಶಮಂತ ಕಾಲ ಬೈಕ್ ಹಿಡ್ಕೊಂಡು ಆಕ್ಸಿಡೆಂಟ್ ಆಡು ಆದಿ ಎಂಕುಲೆ ಅಂತಿರ್ತದ ಸೈತ್ ನಮ್ಮ ಅಪ್ಪ ಹೆಚ್ಚಿನ ಮರಳು ಬರ್ತೀವಿ ಯಾರು ಅಮ್ಮಳ ದಾದ ಐದು ಅಮ್ಮಳ ಅಮ್ಮ ಅಮ್ಮ ಹಿಂಗೆ ದಾರ ಹತ್ತೀವಿ ದಾದ ದಾದಮ್ಮ ಅಂತ ಮಾಡಿರಿ ಆಮೇಲೆ ದಾಲ ಹತ್ತಿಜಮ್ಮ ಪಂಡ ಬ್ಯಾಂಗ್ಳೂರ್ ಮಗ ಚಾರ್ ಮಾಡಿದ ಮರಾಠ ಹಬ್ಬ ಮೆಂಗ್ ತು ಯಾರ ಅಪ್ಪ ಮಂಚ ಯಾನೆ ಅಮ್ಮ ಸಮಂತ ಯಾನೆ ಎಕ್ ದಾಲ ಹತ್ತಿಜಮ್ಮ ಜೀವಟುಲ್ಲಮ್ಮ ಚಪ್ಪ ಅಮ್ಮ ಯಾನೆ ಜೀವಟುಲ್ಲಮ್ಮ ಯಾರು ಸಮಂತ ಏನು ಬಾರಿ ಗುರುಜಿ ನೀನು ಬಾರಿ ದಾದಾ ಅಮ್ಮ ದಾಲಾತಿ ಜೊತೆ ಮಗ ಮಕ್ಕಳಲ್ಲಿ ಮಕ್ಕಳು ಮಂಡ್ಯದ ಮಿತ್ರ ಟಿಪ್ಪರು ಬೋರ್ಡ್ ಮಂಡ್ಯರಿ ಮರಾಠ ಯಾರು ಬಿಡ್ತು ಗುರುಪುಜೇನ ಮಾಲೇನು ಮಕ್ಕಳು ಗುರು ಸುಳ್ಳು ಮಂಡಿನಿ ಮಗ ಬಂದನು ಏನು ಮಾಲೇನು ಬಿಡುಪುಜೇನು ಮಕ್ಕಳು ಮಂಡ್ಯದ ಸುಳ್ಳು ಆಕ್ಸಿಡೆಂಟ್ ಆದ್ರೆ ಸುಳ್ಳು ಮಂಡಿನಿ ಮಗ ಏನು ಮಾಲೇನು ತುರ್ಜೋಡ್ಲ ಏನು ಬಿಡ್ತು ಗುರುಪುಜಿ ಏನು ಬಿಡ್ತು ಗುರುಪುಜಿ ಬಿಡ್ತು ಗುರುಪುಜಿ ಏನು ಮಾಲೇನು ಬೋಡು ಏನು ಮಾಲೇನು ಅಲ್ಲ ಪುರಿಸು ಸುಳ್ಳು ಮಾಡಿನಿ ಆಕ್ಸಿಡೆಂಟ್ ಆದ್ರೆ ಸುಳ್ಳು ಮಾಡಿಲ್ಲ ಪೋಯ್ ಮಗ ಪೋಯ್ ನಮ್ಮ ಪೋಯ್ ಬಲ ಬಲ ನಮ್ಮ ಪೋಯ್ ಚಾರ್ ಮಾಡಿ ಆಕ್ಸಿಡೆಂಟ್ ಆದ್ರೆ ಸುಳ್ಳು ಹೊರನೆ ಬರ್ತದೆ ಯಾರು ಸಮಂತದ ಬರೋದಿಲ್ಲ ಹಾಯ್ ಬಂದ್ಬಿಟ್ಟೆ ಚಾರ್ ಮಾಡ್ದಲ್ಪ ಮೂರ್ದಿಗೆ ಆಯ್ ಚಾರ್ ಮಾಡಿದ್ರು ಮೊಬೈಲ್ ಆಯ್ ಚಾರ್ ಮಾಡಿ ಫೋನಾಗ ಮರ ಬರ್ರು ಅಮ್ಮ ಹೌದಾದ ದಾದೆ ಹೌದಾದ ಸಮಂತತೆ ಅದೇ ನಮ್ಮನೆ ದೆತ್ತಿನಂತೆ ಕಾಂಡ ಕರೆಕ್ಟ್ ಆಲೋಚನೆ ನಮಗೆ ಕಾಂಡ ಫೋನಾಗ ನನಗೈಟು ವಾಚ್ ಇರ್ತೀನಿ ವಾಚ್ ಚಾರ್ ಮಾಡ್ದಲ್ಪ ಬೂರ್ನಾಗ ಮೊಬೈಲ್ ನೀರಿಗೆ ಬಿಡ್ತಂಗೆ ವಾಚ್ ನೀರು ಬುರ್ದು ಬರ್ತದ ನೀರು ಬಿಡ್ತೀವಿ ವಾಚ್ ನೀರು ಬಿಡ್ತೀವಿ ವಾಚಿಂದೆ ಕೊಡ್ತೀರಿ ವಾಚ್ ಇದು ಆಕ್ಸಿಡೆಂಟ್ ಜಾಗಡು ಅದು ನೆನಪು ಯಾರು ಎತ್ತಿದ್ದೀನಿ ಆಯ್ ಚಾರ್ ಮಾಡ್ದಲ್ಪ ಪೂರ್ತಿ ನಾನು ಈ ವಾಚ್ ಕೆಂಚ ಬರ್ತೀನಿ ಕೆಂಚ ಬರ್ತೀನಿ ದಾದಾ ಸಮಸ್ ಮುಳೆ ಹೋಯ್ತು ಶಿವರ ದಾದನ ಆಲೋಚನೆ
ಚಾರ್ ಮಾಡ್ತಲ್ಪ ಪೂರ್ತಿ ಆಕ್ಸಿಡೆಂಟ್ ಆದ್ರೆ ಜಾಗಡೆ పోయి బల బತ್ತೆ బತ್ತೆ ಕಾಡಿಂಚ ಲಕ್ಕೆ ನೆಚ್ಚದೆ ಕೂಡ ದಾದನಿಂದ ಏರ್ ಕಲ್ಕುನೇ ಇರುತ್ತೆ ಶಮ್ಮು ಶಮ್ಮು ಚಾರ್ ಮಾಡಿ ಸ್ವಲ್ಪ ಮರಾಠ ಬರ್ತಿತ್ತು ಚಾರ್ ಮಾಡಿದ ಫೋನಾಗ ಮರಾಠ ಬರ್ತಿ ಮೊಬೈಲ್ ఆయన పూర ఎట్టేగాడు ఎందరికి ఊళ్ళు ఇస్తే పండేరికి దాలు అర్థం ఎన్న మీద నమ్మికే ఆయన పూర ఎట్టేగా దాలు గడిపిడి మళ్ళీ వచ్చి దాలు అర్థం ఇస్తే నేను పండ్లకి అర్థం అప్పుదమ్మ ఇదే ఇల్లు లేకపోదు అజ్జన ప్రసాద్ వచ్చి పండు పూర పుట్టుపద్దు పనిపెందు పండైతే ఊలేకొద్ది ఓలమ్మ ಬೈಕ್ ಊರ್ದಿದ್ದು ಮೊಬೈಲ್ ಸ್ವಿಚ್ ಆಫ್ ಇರ್ಲಿಲ್ಲ ತನ್ನೊಟ್ಟಿಗೆ ದಾಲ ತಿಳ್ಕೊತಾನ ಮತ್ತೆ ಕನ ಕಟ್ಟಿನ ಎಂಕಲ ಕಟ್ಟಿನ ಎಂಕಲವೇ ಕನ ಕಟ್ಟಿನಿ ನಂಗೆ 3 ಜನಕ್ಲ ಮುಂಜಾನೆ ಕಲೆಂಚ ಕಟ್ಟಿನಿ ಒಂದು దాదా ఉండుండియా ఏరుకుపోతుంది తాగించావుండు ఈ ఉరియత నీకు తలాయించదా నీకు తలాయించదా ಶೋನ ಕನಾಟ ಆಕ್ಸಿಡೆಂಟ್ ಆಗ ಮೇನೆ ವಾಚ್ ಎಂಡ್ ಎತ್ತಿನದ ಇತ್ತೆರಡು ಕೊಡು ಶಿವನ ವಾಚ್ ಎನ್ನ నుండి వాచ్ నిండ నువ్వు ಈ ಒಂದು ಹೆಲ್ಮೆಟ್ ಮಾಡ್ತಾ ಹೋರತ್ತಿ ಗೊತ್ತಾ ಒಂದು ಹೆಲ್ಮೆಟ್ ಅನ್ನ ಪಾಟ್ರ ಮೇಲೆ ಗೊತ್ತಲ್ಲ ಏರ ಪಾಟ್ರ నుంచి ಹೆಲ್ಮೆಟ್ అంటే వాచ్ ఇచ్చ నిన్న దొరినియా దాదా ఉండు మూలు ಸಮ್ಮೋ ತುಯರತ ಇತನಿಕ್ಲ ಮನಸ್ಸಿನ ಮೂಡೊಂದು ನಾನಾ ರೀತಿಯ ಪ್ರಶ್ನೆಲು ಶಮಂತನ ಇಲ್ಲಡ್ಲ ಮೂಡ್ತುನು ಒಂಜಿ ವಿದೊಟ್ಟು ತೂಪುರುಂದಾಂಡ ತನ್ನ ಸಂಸಾರ ಒರಿಯೋಡು ಪಂಡು ತಾರನಾಥ್ನ ಆತ್ಮ ಮಲ್ತಿನ ಬೇಲೆನ ಅದು ವೈಜ್ಞಾನಿಕವಾದ ತೂಪುನುಂದಾಂಡ ದೇಜಾವು ಟೈಮ್ ಮ್ಯಾಟ್ರಿಕ್ಸ್ ಆದುಪ್ಪ ತರ್ಕ ನಿಕ್ಲೇ ಬಿಡ್ತಿನ ಅಂಡ ಕನಟು ತುಕಿದಿನ ವಾಚ್ ಕಡೆಕ ಪುನೀತ್ನ ಕೈಟೆ ಇಂಚ ಒರಿಂಡಿ
ತರ್ಕೋಗು ನಿರ್ಕೊಂದಿನ ಪ್ರಶ್ನೆ. ಆಂಗಿಕಂ ಬೆದ್ರ ಹೊಸ ಪ್ರಯೋಗ ಇಡೀ ವೇದಿಕೆನೆ ಒರುವಲಗು ಕತ್ತಲೆ ಮಲ್ತದ್ದು ಕರಂಡ ಕತ್ತಲೆ ಮಲ್ತದ್ದು ಪ್ರದರ್ಶನ ಕೊರಿಯರು ಆಂಗಿಕಂ ದಕ್ಕುಲ್ ಕಡೆಕ್ಲ ಪ್ರಶ್ನೆನೆ ಬಿಡ್ದು ಬರ್ತೀರಿ ಪ್ರಶ್ನೆಗೆ ತೀರ್ಪುಗಾರರು ಉತ್ತರ ಉಂಡಕೇನ್ಗ ಡಾಕ್ಟರ್ ಸುರ್ಮಲ್ಪ ಇದು ಮುಂಜಿ ಪಾತ್ರ ನಿಖಲ ಅನುಕೇನೊಂದು ಧಾರಾಳವಾಗಿ ಎತ್ತಲ ಪಾತ್ರದಲ್ಲಿ ಹೋಗಿ ಜೋಕುಲು ಬೇಲೆಗಿಂದು ಭವಿಷ್ಯದ ರೂಪಿಸಾರ ಮನದಂಡ ಬೇತೆ ಹೆಜ್ಜೆ ದಿನಾಗ ಪಪ್ಪಾಯಿನಕುಲು ಆ್ಯಕ್ಚುಲಿ ದುಮ್ನಾನಿ ರಾತ್ರದನಿ ಯಾಂತು ಇಲ್ಲಕ್ಕ ಪಪ್ಪ ದುಮ್ನಾನಿ ರಾತ್ರದನಿ ಮಗನ ಲೆತ್ತದು ಬುದ್ಧಿವಾದವನ್ ಬೇರೆ ನಾನು ಎಂಚ ಒಪ್ಪೋಡೊಂದು ಸೊ ಒಂದೊಂದು ರೀತಿಡು ಪಪ್ಪ ಬುದ್ಧಿವಾದ ಪನ್ನ ರೀತಿಂದು ಐನು ಆಧ್ಯಾತ್ಮಿಕ ರೀತಿ ತೂಪುನ ನಂಬಿಕೆದ ರೀತಿ ತೂಪುನಂದ ಪೊಪ್ಪ ಒಂಜಿ ಬುದ್ಧಿವಾದ ಪನ್ನಿಂದು ಕಣ್ಣು ಕಟ್ಟುಲಕ್ಕ ಬುದ್ಧಿವಾದ ಪಂಡೇರಿಂದು ಕಾಲಿ ಒಂಜಿ ಕಣ್ಣ ಕಟ್ಟಲಕ್ಕ ಮಲ್ತನ ಆಯ್ಜಿ ಹಾಗೆ ಐನು ಸತ್ಯಾಂಶ ರೀಚ್ ಆಪ್ಲಕ್ಕ ದೇಪನ ಹೆಲ್ಮೆಟ್ ಆಯ್ ವಾರಿದ ಹೆಲ್ಮೆಟ್ ಪಾಡೊಂದು ಒಪ್ಪೆಂದು ಸೊ ಅಂಚಿನ ಹೆಲ್ಮೆಟ್ ಪಾಡ್ರ ಬಲ್ಲಿ ಬಂದಿನ ಕಾರಣಕ್ಕೋಸ್ಕರ ಕಣ್ಣು ಕಟ್ಟಲಕ್ಕ ಅಮ್ಮೆ ಕತೆ ಕಣ್ಣ ಕಟ್ಟೆಯಿಂದ ಅತ್ತನ್ನು ನಾನು ವೈಜ್ಞಾನಿಕ ತೂಪುನಂದ ಎನ್ನ ಜೀವನ ನಡೆದಿನೊಂದು ದೇಜಾವು ಆ್ಯಕ್ಚುಲಿ CC ಕ್ಯಾಮರಾ ಎತ್ತಿನಿಡ್ದಾದ್ರೆ ಅಂತೂದವು ಕುಡೋರ ಗೊತ್ತಾಂಡು ನಮ್ಮ ನಡೆದುಪ್ಪುಂಡು ಘಟನೆ ದೇಪನ ಟೈಮು ಲೈಟ್ದ ಸ್ಪೀಡ್ ಇಟ್ಟು ಹೋಗ್ಪುಂಡು 3 ಲಕ್ಷ ಕಿಲೋಮೀಟರ್ ಪರ್ ಸೆಕೆಂಡ್ ಇಟ್ಟು ಹೋಗ್ಪುಂಡು ಸೊ ಕೆಲವೊಂದು ಏನಾಪುಂಡು ಬಂದಾಗ ನಮ್ಮ ಘಟನೆ ಏಪಲ್ಲಿ ಎದುರು ನಡಪೆರಪುನ ಘಟನೆ ಇತ್ತ ನಡಪುಂಡು ಸೊ ಅವು ದಾದಾಪುನ ನಡಪೆರ ಬಲ್ಲಿ ಸೊ ಪಿರ ಬರ್ಪುಂಡು ಇತ್ತ ನಮ್ಮ ಬಾಟ್ಲದ ಬಾಯಿ ಸರಿ ತಿರುಗಿಜಿ ನನ್ನ ಥ್ರೆಡ್ಗೆ ಪಿರ ತಿರ್ಗಾದು ದೆಪ್ಪುವ ಸೊ ಅವು ಫ್ಯೂಚರ್ ನಡಪುನಾಗ ನಮ್ಮ ಮನಸ್ಸು ಕನಾದ ತಲಕ ಹೊರಗಿದುಪ್ಪುಂಡು ದೇಜ ಒಂದು ಬಂದ್ಪುಂಡು ನಾನು ಘಟನೆ ತೂತಿಲ ಕಾಪುಂಡು ಇಂಚಿನ ಪಾತ್ರದಿಲ್ಲ ಕಾಪುಂಡು ನಮ್ಮ ಪನ್ಪ ಸೊ ದೇಜಾವುದ ಒಂಜಿ ರೂಪಕ ಇಂಚಲ ಉಪ್ಪುಂಡು ಅಂತ ಪನ್ಪಿನ ನಾನು ತೂದಿತ್ತೆ ಸೊ ಆಯ್ತು ಮಿತ್ತು ರಡ್ಡು ಆಪ್ಷನ್ ಇದನ್ನು ಕತೆ ಮಾಡ್ತೀನಿ ಪಲ್ಲಣ್ಣ ನಮಸ್ತೆ 27 ನಿಮಿಷ 30 ಸೆಕೆಂಡು ಎಂಕ್ಲೇನು ವೇದಿಕೆ ಹಿಡಿದು ಅಂಚಿಂಚಿ ತುಯಾರ ಬಿಡ್ತಿದ್ದಾರೆ ನಿಕ್ಕೊಂಜಿ ಸುರುಕು ಒಂಜಿ ಕ್ಲಾಪ್ ಸ್ಟಾರ್ಟಿಂಗ್ ಅಪ್ಪೆಮ್ಮೆ ಕುಲ್ದು ಪಾತಿರ್ನ ಏತ್ ನೈಜತೆ ಎತ್ತಿನ ಬಂಡ ಒಂದು ನಿಜವಾದ ಒಂಜಿ ಕಂಡನಿ ಬಿಡಿದಿ ಒಂಜಿ ಪ್ರೀತಿದ ಕಂಡನಿ ಬಿಡಿದಿ 10 ವರ್ಷ ಜೀವನ ಮಲ್ತದು ಆ ಪೊರ್ತುಗಲ ಒಂಜಿ ಪೊರ್ಲುಡು ಆತು ಶೋಕದ ಒಂಜಿ ಅನ್ಯೋನ್ಯತೆಯನ್ನು ತೋಜಾದರು ಅವು ಒಂಜೇ ಗಲಿಗೆ ತೋಜಾರು ಐನು ಮಾಯಕ ಮಲ್ತಾರೆ ಅವು ಕೂಡ ಒಂಜಿ ವಿಸ್ಮಯ ಅಣ್ಣ ಎಂಗ್ಲಿಗೆ ಅದ್ಭುತ ಅವು ಎಂಗ್ಲು ಒರಿಜಿನಲ್ ಎನ್ನದ ಐನು ಡೂಪ್ಲಿಕೇಟ್ ಮಲ್ತಾರೆ ಅವು ನಿರ್ದೇಶಕನ ಒಂಜಿ ಜಾಣ್ಮೆ ಪಕ್ಕ ಪ್ರತಿ ಕ್ಯಾರೆಕ್ಟರ್ ಅಮ್ಮನ ಕ್ಯಾರೆಕ್ಟರ್ ಅಂತೂ 100%, 99% ಲಾದ 100% ಯಾನ್ ತೂಯಿನ ಒಂಜಿ ಅರ್ನ ಬಾಡಿ ಲ್ಯಾಂಗ್ವೇಜ್ ಅತಿರೇಕ ಇಜ್ಜಿ ಓವರ್ ಇಜ್ಜಿ ಒಂಜಿ ಸ್ವಂತ ಮಗ ಕಂಚಾಯ ಲೆಕ್ಕ ಒಂಜಿ ಕಂಡನಡ ಪಾತಿರ್ನ ರೀತಿ ಅಕ್ಕ ಈರೊಂಜಿ ಅದ್ಭುತ ಕಲಾವಿದೆ ನಾನು ಖಂಡಿತ ಮಾಡ್ತೇನೆ ಅವು ಒಂಜಿ ಎತ್ತು ನ್ಯಾಚುರಲ್ ಪಾತಿರ್ಯರು ಕಂಡನಡ ಕುಲೊಂದು ಅವು ಆತ್ತು ಪೊರ್ತು ಒಂಜಿ ಒಂಜಿ ಸ್ಪಾಟೆಡ್ ರಡ್ ರೋಲ್ಗು ಆತು ಪೊರ್ತು ಎಂಕ್ಲೇನು ಅಂಚಿಂಚಿ ತುಪ್ಪ ಒಂದಿಲಕ ಮಲ್ಪನ ಅವು ನಿಕ್ಕ ಇರ್ನ ಸಾಮರ್ಥ್ಯ ಆ ಸಾಮರ್ಥ್ಯಕ್ಕೆ ಅನ್ನೊಂಜಿ ಸಲಾಮ್ ಅವು ನಿಕ್ಲು ಇರುವೆರ್ಲ ಕಣ್ಣನ್ನು ಬಿಡ್ದು ಅದ್ಭುತವಾದ ಮಲ್ದಾರು ಆರು ರಪ್ಪ ಪೋಯಿರ್ಲಕ್ಕೊಂದು ಪಾಡು ಮಲ್ಲೇಚಿ ಅವು ಇವಾಗ ಕಡಪುಣ್ಣಿ ಒಲೆಯಿಂದ ಬಾಕಿದ ನಿಕ್ಕಲ್ನ 5 ಬಕ್ಕದ ಪರ್ಫಾರ್ಮೆನ್ಸ್ ಅವು ಸ್ಟಾರ್ಟಿಂಗ್ ವಿಶ್ವ ಪನ್ಲೆಕ್ಕನೆ ಸ್ಟಾರ್ಟಿಂಗ್ ಬಂದಿತ್ತಾರೆ ನಿಕ್ಲೆ ವಿಸ್ಮಯ ಅವು ನಿಕ್ಲೆಗೆ ಒಂಜಿ ಆಶ್ಚರ್ಯ ಅವು ನಿಕ್ಲ ನೆನಪುಡು ಒರಿವು ಖಂಡಿತವಾದಲ್ಲ ಅದ್ಭುತವಾದ ನೆನಪುಡು ಒರಿವು ಲೆಕ್ಕ ನಿಕ್ಲು ಮಲ್ದಾರ ಆ ಪಾತ್ರ ನಿರ್ವಹಣೆ ಆ ಮೆಗ್ದಿನ ಪಾತ್ರ ಅಂತೂ ಒರಿಜಿನಲ್ ಅವು ಅತಿರೇಕ ಅಜ್ಜಿ ಬೊಬ್ಬೆ ಇತ್ತನ ಲೈಟ್ ಪೊರ್ಲಿತ್ತನು ಆ ಬೊಬ್ಬೆ ಇತ್ತನದ ಪೊರ್ಲಿತ್ತನು ಅಣ್ಣಡ ಪಾತ್ರೆನಾಗ ಅಮ್ಮಡ ಪಾತ್ರೆನಾಗ ಕುಡೊಂಜಿ ಅಣ್ಣಡ ಪಾತ್ರೆನಾಗ ಅವು ಕೊಂಡಾಟ ಇತ್ತನು ಅವು ಊಲ ಇತ್ತನು ಅವು ರಡ್ಡೆಲ್ಲ ಮಿಕ್ಸ್ ಕನಪಿನ ಬಾರಿ ಬಂಗ ಒಂಜಿ ಅಣ್ಣೆ ತೈತೆಯಿಂದ ಒಂಜಿ ಬುಲಿಪುನ ಅವುಲ ಅತಿರೇಕ ಅತ್ತವು ಒರಿಜಿನಲ್ ಇತ್ತನು ಬೊಕ್ಕ ಸವ್ಯನ ಪಾತ್ರ ಅವು ಎಂಕ್ಲೆಗ್ ಮಸ್ತ್ ಮಸ್ತ್ ಎಫೆಕ್ಟ್ ಆಂಡವು ಅವು ಎಂಚಿನ ಮಲ್ತೊಂದಿಲ್ಲ ಎಂಚಿನ ಕೊಲೆನಲಿಪ ಅವನು ವಿಶ್ವರೂಪ ಅದ್ಭುತ ಪ್ರತಿ ಒರಿಲ್ಲ ಟೆಕ್ನಿಕಲಿ ಅಂತೂ ವೆರಿ ಸ್ಟ್ರಾಂಗ್ ಟೆಕ್ನಿಕಲಿ 100%, ಲೈಟಿಂಗ್ಸ್ ಎವ್ರಿಥಿಂಗ್ ಮ್ಯೂಸಿಕ್ ಲೈಟ್ ಓಲೋಲು ಐಕ್ ಮಸ್ತ್ ಪ್ರಾಕ್ಟೀಸ್ ಮಲ್ತ ಒಂಜಿ 20-25 ದಿನ ಪ್ರಾಕ್ಟೀಸ್ ಮಲ್ತ ನಾಟಕ ಮಲ್ತಿಲ್ಲಕ ಆತನು ನಿಕ್ಲ ಆತ ಮಲ್ತದು ಪೈರು ಆಂಡಲ ಪರ್ಫೆಕ್ಟ್ ಇತ್ತನು ಪ್ರತಿ ಕಡೆಟ್ಲ ಲೈಟಿಂಗ್ಸ್ ಬೊಕ ಅಮ್ಮೇರ್ನ ಫೋಟೋಕು ಬೂರ್ನ ಲೈಟ್ ಅಮ್ಮೇರ್ ಪೋಯಿನಂಚಿ ಆ ಲೈಟ್ ಪಾಸ್ ಆಯಿ ನಡೆಗೆ
ಒಂದು ಎವ್ರಿಥಿಂಗ್ ದಾಲ ಓಲ್ಲ ಕೊರತೆ ನಿಜಿ ಟೋಟಲಿ ಒಂದು ನಾಟಕ ಇಂಕ ಮಸ್ತ್ ಇಷ್ಟಾಂಡ್ ಟೆಕ್ನಿಕಲ್ ಇಷ್ಟಾಂಡ್ ಆ್ಯಕ್ಟಿಂಗ್ ಇಷ್ಟಾಂಡ್ ಬೊಕ್ಕ ವೇರಿಯೇಷನ್ ಬಾಡಿ ಲ್ಯಾಂಗ್ವೇಜ್ ಒಂದು ಪೂರ ಒಟ್ಟಾದಿತ್ತನು ಅಂಚಾದ ಎಂಕ್ಲೇನು 27-30 ನಿಮಿಷ ಒಂಜಿ ಮ್ಯಾಸ್ಮರಿಸ್ ಎಂಕ್ಲೆಗ್ ಅಂಚಿಂಚಿತ್ತು ಒಂದು ಲೆಕ್ಕ ರವಿಯಣ್ಣ ಡವೆನಿ ಪಂಡೆ ಒಂದು ನಾಟಕ ತುಲೆ ಅವು ಎಂಚಾಂಡಿರೆಗೆ ಆರು ಪಂಡೆರು ಕಲಾವಿದರು ಅದ್ಭುತವಾದ ಅಭಿನಯ ಮಲ್ತೇರು ನಾನು ಐಕೆ ಬಿರುದು ಕೊರಿಯರು ಗುಡ್ ಲಕ್ ಆಲ್ ದ ಬೆಸ್ಟ್ ದೇವರೆಡ್ಡೆ ಮಲ್ಪ ಖಂಡಿತ ನಂಗೆ ಅಣ್ಣ ಖುಷಿದಾದ ಮಾಡಿ ಈ ವೇದಿಕೆಡು ಹೊಸ ಒಂಜಿ ಪ್ರಯತ್ನಲಾಂಡ್ ಸಹಜ ಅಭಿನಯ ನೈಜ ಅಭಿನಯ ಕಲಾವಿದರಿನಿ ಮಸ್ತ್ ಜನ ಬರೋದಿಲ್ಲ ನಂಗೆ ನಂಬರ್ ಸಾಧ್ಯ ಅಪ್ಸಿ ನಮ್ಮ ತುಳು ನಡ್ಡು ಇಂಚಿಂತ ಅವೇನೇ ಕಾತೊಂತೀನಿ ನವೀನನ್ನ ಸ್ಟಾರ್ಟಿಂಗ್ ಫಸ್ಟದ ಎಪಿಸೋಡ್ ನಮ್ಮ ಸುರುತ್ತ ಮಸ್ತ್ ನಾಟಕೀಯ ಎತ್ತು ಚೇಂಜಸ್ ಆವಂದು ಬತ್ತೇರು ಬಂಡ ಇತ್ತೆ ಪ್ರತಿ ತಂಡದಲ್ಲ ನೈಜತೆಗೆ ಕೈತ್ತಲ್ ಬೈದೇರು ಮಾತೇರಲ್ಲ ನೈಜ ಅಲ್ಲ ಒಂದು ಇಲ್ಲಲ್ಲಿ ಇಂಚ ಪಾತೇರ್ನು ವಿಶ್ವನಕಲ್ನ ಸ್ಟಾರ್ಟಿಂಗ್ ಎಂಚಿನ ಇತ್ತನು ಬಹುಶಃ ಇಡೀ ಭಾರತೀಯ ಭಾಷೆಲೆಗ್ ಸವಾಲ್ ಕೋರಿಪಿನ ಚಿತ್ತಿನ ಒಂಜಿ ಕಲಾವಿದರು ನಮ್ಮ ತುಳು ಭಾಷೆ ಡಾತೇರು ಸಹಜ ಅಭಿನಯಡು ಖಂಡಿತ ಸಹಜ ಅಭಿನಯಡು ಖಂಡಿತ ರಾಗಜ್ಜಿ ಒವ್ವೇ ಪಾತೆರ್ನೇನು ರಪರಪ ಪಾತೆರ್ವೇರು ರಾಗಜ್ಜಿ ನಮ್ಮ ತುಳು ಭಾಷೆದ ಸೊಗಡು ಪೊರ್ಲು ಪೂರ ತುಯರ್ತಿಕ್ಕನು ಬಲೆ ಬುಲಿ ಪಾಲೆಡು ಕಾಂಡೆ ಒಂಜಿ ಊರ್ದ ನಮ್ಮ ಹಳ್ಳಿದ ಸೊಗಡದ ಭಾಷೆ ಕೇಂಡ ಒಂದು ಪೂರ ಒಂದು 2 ಲಕ್ಷಣ ನಮ್ಮ ತುಳು ನೆಕ್ಸ್ಟ್ ಪೀಳಿಗೆಗೆ ಒಂದು 2 ಲಕ್ಷಣ ಬೊಕ್ಕ ಟೆಕ್ನಿಕಲಿ ಮಲ್ತನ ಎತ್ತು ಪರಿಣಾಮ ಹಾಪಣೊಂದು ವಿಶ್ವ ತೋಜ ಟೆಕ್ನಿಕಲಿ ಮಲ್ತನ ಇಡೀ ಬಲ್ಪ್ ಇದ್ದದು ಕಮರ್ಷಿಯಲ್ ನಾಟಕ ಹಾಕೊಂಡು ಬಟ್ ಇಂಚಿನ ವಸ್ತುಲೇನು ಖಾಲಿ ಲೈಟೆಡೆ ಗೊಬ್ಬವಲಿಂದ ತೋಜದು ಕೊರಿಯರು ಗುಡ್ ಲಕ್ ಸಲ್ಮಲಣ್ಣ ವಿಜಯಣ್ಣ ನಮಸ್ತೆ ಮಾತಾಡಲ್ಲ ಯಾನ್ ಪನ್ಪು ನೇನು ಪೂರ ಆರು ಪಣ್ದಾಂಡು ಪೂರ ಆರು ಪಣ್ಣ ಪ್ರತಿ ಗೆರಲ್ಲ ಅವು ಎಲ್ಲ ಪಣ್ತೇನು ಪಣ್ದೇನಲ್ಲೇ ಒಂದು ನಾಟಕ ಬಲೆ ಬುಲಿ ಪಾಲಿನ ಒಂಜಿ ನೆಕ್ಸ್ಟ್ ಲೆವೆಲ್ಗೆ ಕೊನೆಯ ಟೋಟಲ್ ಒಂಜಿ ಪರ್ಫೆಕ್ಷನ್ದ ಪ್ಯಾಕೇಜ್ ಒಂಜಿ ಫುಲ್ ಪರ್ಫೆಕ್ಷನ್ದ ಒಂಜಿ ಪ್ಯಾಕೇಜ್ ಒಂಜಿ ತಿದ್ದೋನ್ಲ ಒಂಜಿ ದಾದಂದು ಮಂಡ ಸಹಜ ಅಭಿನಯ ಮಲ್ದಾರು ಪೂರ ಅಂದು ಸಹಜ ಅಭಿನಯಗೂ ಸ್ವರ ಒಂತೆ ಕಡಿಮೆ ಮಲ್ತ ಪಾತಿರುವರು ಬೊಕ್ಕ ಮಾತಿರ್ಲೈತೆ ಸಿನಿಮಾ ಆ್ಯಕ್ಟ್ ಮಲ್ಪನ ಹಿಡ್ದವರ ರಂಗಭೂಮಿದ ಸ್ವರನ ಒಂಚೂರು ಮರಪಟ್ಟು ಚಿನಿಕಲು ರಂಗಭೂಮಿ ಬಂದಾಗ ಅವೇ ಸ್ವರ ಉಪ್ಪಾಡು ಸಿನಿಮಾಗೆ ನಡಪುಂಡು ಓಕೆ ಬಾಯಿದೆತ್ತು ನಡಪುಂಡು ಒಂಚೂರು ಸ್ವರ ಬೋರ್ಡ್ ಇತ್ತನು ಒಂಚೂರು ಅಪ್ಪ ಪೂರ ಎಂಕ್ಲೆ ಕ್ಲಿಯರ್ ಅದು ತಿಕ್ಕುದು ಎಂಕ್ಲೆ ಡೈಲಾಗ್ ಪೂರ ನಲ್ಲ ಖುಷಿ ಪಡುತ್ತು ಎಂಕಲು ಸಹಜ ಅಭಿನಯ ಮಲ್ಪನ ಒಂಚೂರು ಬೊಬ್ಬೆ ಪಾಡಂತೆ ಮಲ್ದಾರೆ ಬೊಬ್ಬೆ ಜಾಸ್ತಿ ಲಾಯರವಲ್ಲಿ ಕಮ್ಮಿ ಲಾಯರವಲ್ಲಿ ಅಂಡ ಕೇ ನೋಡತ್ತೆ ಬಟ್ ಬೆಸ್ಟ್ ಒಂದು ಅಟೆಂಪ್ಟ್ ನಿಕ್ಲೆಗೆ ಒಂಜಿ ಮಾತ 7 ಟೀಮ್ ದಕ್ಲೆಗ್ಲ ಒಂಜಿ ಗುಡ್ ನ್ಯೂಸ್ ಕೊರೊಂದುಲೆ ರವಿಯಣ್ಣ ಈರೆ ಮನ್ಲೆವನ್ ರವಿಯಣ್ಣನೇ ಕೇಂದ್ರ ಗುಡ್ ನ್ಯೂಸ್ ಮಾತ ಅಭಿಪ್ರಾಯ ಕೇಂದ್ರ ಒಟ್ಟು ನಮಸ್ಕಾರ ಭಾರಿ ಶೋಕದ ಒಂದು 27 ನಿಮಿಷ 30 ಸೆಕೆಂಡ್ ಎಂಕ್ಲೇನು ಕಾಪಿಗಡ್ರಡ್ ಪಂಡ್ಯಾನ್ ಮಸ್ತ್ ಶೋಕ್ ಮಲ್ದೇರು ಮಾತ ವಿಚಾರಡ್ಲ ನಮಿತ ಉಪ್ಪು ಯುವ ಉಪ್ಪು ಮಾತೇರ ಆ್ಯಕ್ಟಿಂಗ್ ನಮಿತೇರು ಪಾತೆರ್ ಲೆಕ್ಕನೇ ಇಜ್ಜೀರು ಭಾರಿ 2 ಕಲಾವಿದರು ಸೊ ಮಾತಿರಲ್ಲ ಲೈಟಿಂಗ್ ಉಪ್ಪು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಉಪ್ಪು ಮಾತಲ್ಲ ಆತ ಪರ್ಫೆಕ್ಷನ್ ಭಾರಿ ಶೋಕ್ ಮಲ್ದಾರೆ ಒಂಜಿ ಮೆಸೇಜ್ ಇತ್ತು ಹೆಲ್ಮೆಟ್ ಪಾಡ್ಲೆ ಪನ್ಪಣ ಮಾತಿರಲ್ಲ ಒಂಜಿ ಇಲ್ಲಾಡು ಒಂಜಿ ಜಮನೇರು ಪೋನಾಗ ಹೆಲ್ಮೆಟ್ ಪಾಡೊಂದು ಪೋಲೆ ಪನ್ಪಣ ಒಂಜಿ ಆ ಮೆಸೇಜ್ ಲಾಸ್ಟ್ ಮಿನಿಟ್ ಒಂಜಿ ತೆತ್ತೊಯ್ಪಾರ ಪಾಡ್ನಾಗಲ್ಲ ಎಡ್ಡೆ ಹೆಲ್ಮೆಟ್ ಪಾಡ್ಲೆ ಪನ್ಪಣ ಒಂಜಿ ಮೆಸೇಜ್ ಇತ್ತು ಭಾರಿ ಖುಷಿ ಅಂಡು ಆಲ್ ದ ಬೆಸ್ಟ್ ಟೀಮಿಗೂ ಅಂಚನೆ ಈ ಒಂಜಿ ಒಂದು ನಾಟಕದ ಮುಖಾಂತರವಾದ ನಮ್ಮ ಟಿ ವಿ ದಕ್ಲು ಈ ದಕ್ಷಿಣ ಕನ್ನಡದ ಮಾತ ಪ್ರತಿಭೆಗಳ ಒಂಜಿ ಅವಕಾಶ ಕೊಡ್ತೇವೆ ಆರೆಗೊಂಜಿ ಮಲ್ಲ ಧನ್ಯವಾದ ನನಾತು ಒಂದು ನಡಪಡೆ ಅಂಚನೆ ಯಾನಿನಿ 7 ಟೀಮ್ ಬತ್ತನು ಪಂಡೇರು ವಿಜಯಣ್ಣ 7 ಟೀಮ್ಗಳ ಒಂದು 5,000 ರೂಪಾಯಿ ಲೆಕ್ಕ 35,000 ರೂಪಾಯಿನ ಇನ್ನು ಯಾನು ಆ ಟೀಮಿಗೆ ಕೊರ್ಪೆ ಆಲ್ ದ ಬೆಸ್ಟ್ ಹೆಡ್ ಸಲ್ಮಲ್ ಇತ್ತೆ ಇನಾಮು ಬರ್ಪುಂಡ ಇಜ್ಜಾವು ತೀರ್ಪುಗಾರರ ಬುಡ್ಕ ಅಂಡ ಪ್ರತಿ ಕೂಟದ ಕಲೆಗೆ ನಮ್ಮ ಕೊರ್ಪಿನ ಚಿತ್ತಿನ 10,000 ಕುಡರ ಪನೊಂದಲ ಒಂದು ಗೌರವ ಧನ ಮಾನಾದಿಗೆದ ಒಂಜಿ ನಡೆಪಣವು ಅವೇನು ಕೊರ್ರೆ KK ಪೇಜಾವರ್ ನಮ್ಮ ಟಿವಿಡ್ ಕಾರ್ಯಕ್ರಮ ಕೊರೊಂದು ಚಿತ್ತಿನ ವಿಶೇಷವಾದ ತುಳು ಭಾಷೆದ ಬಗ್ಗೆ ಕಾರ್ಯಕ್ರಮ ಕೊರೊಂದು ಚಿತ್ತಿನ KK ಪೇಜಾವರ್ ಸಂತೋಷ್ ರೇಜರ್ ಕೊಟ್ಟಿನ ಚಿತ್ತಿನ ಅರಿ ಕಲಾವಿದರಿಗೆ ಬಂಜಿನ ದಿಂಜಾವನ ಚಿತ್ತಿನ ಬಂಜಿದ ಉಡಲ ಬೆಟ್ಟಿನ ಸತ್ತು ಮಲ್ಪನ ಚಿತ್ತಿನ ಕುರ್ಪೆಲರಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲು ನಾಲೆತ್ತ ಅಕೇರಿಗೆ ಬರೋದಿಲ್ಲ ಈ ಒಂಜಿ ಪೊರ್ಲುದ ಪಂಥದ ತೀರ್ಪುಗಾರಿಕೆಯನ್ನು ಮಲ್ದಿನ ಚಿತ್ತಿನ ಕಲಾ ಸಂಗಮದ ಗುರ್ಕಾರ್ಲು ಎನೆಕಡೆ ಪಂತೆ
ವಿಶೇಷವಾದ ತುಳು ನಾಟಕ ಇಂಚಲ ಮಲ್ಪೋಲಿ ಪಂದು ತೋಜಾದು ಕೊಡ್ತಿನಾರು ತುಳು ಸಿನಿಮಾ ಇಂಚಲ ಗಲ್ಕಾವಲಿ ಪಂದು ತೋಜಾದು ಕೊಡ್ತಿನ ಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ದಯದಿದ್ದು ಬರೋ ವೇದಿಕೆ ಬರೋಡು ನಮ್ಮ ಕೊರ್ಬಿನ ಚಿತ್ರ ಜಿಲ್ಲೆಯ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಅರ್ನ ಅದ್ಭುತ ಪ್ರತಿಭೆಗೆ ದೈತ್ಯ ಪ್ರತಿಭೆಗೆ ನಮ್ಮ ಖಾಲಿ ಒಂಜಿ ಶಾಲು ಪಾರ್ದು ನೆಂಪುದ ಕಾಣಿಕೆದ ಒಟ್ಟಿಗೂ ಎಲ್ಲ ಮಟ್ಟದ ಮಾನಾದಿಗೆ ಮಲ್ತೊಂದಿಲ್ಲ ವಿಜಯಣ್ಣನ ಆಶೀರ್ವಾದ ಬೋರ್ಡು ವಿಜಯ್ ಕೊಡಿಯಲ್ ಬೆಲ್ರು ವಿಜಯಣ್ಣನ ಸಾಕಾರ ಇಂಚಿನ ನೆನಲಾತು ಕಾಲ ನಮಗೆ ಉಟ್ಪಡಿ ನಮ್ಮ ಪಾತ್ರ ದೊಟ್ಟುಗು ಮಾತೆರ ಪರವಾದ ಉಡಲಗಂತದ ಸ್ವಲ್ಮ ತೆಲುಗದ ಬಳ್ಳಿ ಲಯನ್ ದೇವದಾಸ್ ಕಾಪಿಗಾಡು ಇಡೀ ಕಾರ್ಯಕ್ರಮಗಳು ಹೊಸತೊಂದು ನಮಗೆ ಕಟ್ಟಿದ್ದಾರೆ. ತೆಲುಗದ ಬಳ್ಳಿ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಗಾಡು ಕಲಾವಿದರು ಕುಡಲಾತ ಬುಲಿಕರ್ನ ಆಶೀರ್ವಾದ ಮಾಡ್ಕೊಂಡು ಸಂತೋಷ್ ರೈಸ್ ಮಿಲ್ಸ್ ಮಗಲ್ನ ಡಬಲ್ ಸ್ಟಾರ್ ರೈಸ್ ಅಂಚನೆ ಕುಚ್ಚಲಕ್ಕಿ ಅರ್ಪಣೆ ಮಲ್ಪನ ಚಿತ್ತಿನ ನಮ್ಮ ಟಿವಿದ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ನಾಲೆತ ಅಕೇರಿಗೆ ಬರೋದಿಲ್ಲ ಅಕೇರಿದ ಸುತ್ತುಡು ಏಳು ಕೂಟದ ಕುಲಿತೇರಿ ಕಲೆಕ್ಟ್ ಬಾರಿ ಪೊರ್ಲುದ ಚಾತುರ್ಪುನ ಕೊಡ್ತೇರಿ ಇತ್ತ ಇನಾಮು ಎರೆಗಂದು ತೀರ್ಪುಗಾರರು ಕೊಡ್ತಿನ ಚಿತ್ತಿನ ತೀರ್ಪುನು ನಿಕಲ ದುಂಬದಿ ಗಿಡಿ ದೀಪಿನ ಚಿತ್ತಿನ ಪೊರ್ತು ಈ ಪೊರ್ತುಡು ನಮ್ಮೊಟ್ಟುಗುಲೇರು ವಿಶೇಷವಾದ ಕಲಾ ಸಂಘಟಕರೇ ಅವೇತೋ ಸಿನಿಮಾದ ನಿರ್ಮಾಣ ಮಲ್ದಿನ ಚಿತ್ತಿನ ರವಿ ರೈ ಕಳಸ ದಯದಿದ್ದವರ ವೇದಿಕೆ ಬರಡು ರವೇಣ್ಣ ರಂಗಭೂಮಿ ಬುಲಿಚಿಲ್ಗೆ ಮಲ್ಲ ಕಾಣಿಕೆಯನ್ನು ಕೊಡೋದು ಪುನಃ ಚಿತ್ತನ ಸಂಘಟಕರು ಪ್ರೇಮಣ್ಣೆ ವೇದಿಕೆ ಬರಡು ಜಾನ್ಸನ್ ದಯದಿದ್ದವರ ವೇದಿಕೆ ಬೆಲೆ ಅಂಚನೆ SKPA ದಕ್ಷಿಣ ಕನ್ನಡ ನೆತ್ತ ಗುರ್ಕಾರ್ಲನ ಚಿತ್ತಿನ ಹರೀಶ್ ಅಡ್ಯಾರ್ ದಯದಿದ್ದ ವೇದಿಕೆ ಬೆಲೆ SKPAದ ಗುರ್ಕಾರ್ಲು ಹರೀಶ್ ಅಡ್ಯಾರ್ ನಮ್ಮ ಟಿವಿದ ಹಿರಿಯ ಕಾರ್ಯಕ್ರಮ ಸಂಯೋಜಕರು ನವೀನ್ PB ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಮಲ್ಪವೊಂದು ಪುನಃ ಚಿತ್ರ ಮುತಾಲಿಕಿನ ಬಸವೊಂದು ಚಿತ್ರನ ಪ್ರಶಾಂತ್ ವೇದಿಕೆ ಬೆಲೆ ಅರುಣ್ ಇವಂಜಿ ಒಂದು ನಾಟಕದ ಕತ್ತೆರ್ದು ಕೋಟೆಯಾದ ಪೊರ್ಲು ಕೂಟವನ್ನ ಚಿತ್ತಿನ ಅರುಣ್ ಹೆಜಮಾಡಿ ವೇದಿಕೆ ಬರುಡು ಇತ್ತದ ಭಾಷೆಡು ಪನೊಂದು ಒಂದಾಂಡ ಎಡಿಟರ್ ಅಂಚನೆ ಇನಾಮಿ ಎರೆಗಂದು ತೀರ್ಪುಗಾರರು ಕೊಡ್ತೀನಿ ಅಂಚಿತ್ತಿನ ಪುದರ್ನು ಹೋದ್ವೆ ಮೂಜನೆ ನಾಮು ರಡ್ಡು ಕೂಟದ ಕಲೆ ಪೋತುಂಡು ರಡ್ಡು ಕೂಟದ ಕಲೆ ಮೂಜನೆ ನಾಮು ಆದರ್ಶ ಕಲಾವಿದರು ಅಂಬಾಗಿಲು ಅಂಚನೆ ಕಲಾಶಿಲ್ಪ ರಡ್ಡು ಜನಲ್ಲ ಬರು ಆದರ್ಶ ಕಲಾವಿದರು ಅಂಬಾಗಿಲು ಅಂಚನೆ ಕಲಾಶಿಲ್ಪ ಈ 4ನೇ ಸಲದ ರಡ್ಡನೇ ಇನಾಮು ತೀರ್ಪುಗಾರರನ ತೀರ್ಪು ರಂಗಧರಣಿ ಕಡೆಗೋಳಿ ಎದುರುಡು ತಿಳಿಪುಂಡು ಮೋನೆ ಉಡಲೆಡಿ ಗುಮುಲುಂಡು ಬೇನೆ ಎದುರುಡು ತಿಳಿಪುಂಡು ಮೋನೆ ಉಡಲೆಡಿ ಗುಮುಲುಂಡು ಬೇನೆ ಬದುಕಿದ ಬೀಸ ದಿನ ಕುಂಜಿ ಬಲೆ ಬುಲಿಪಾಲೆ ಒಂದು ನಾಟಕದ ಎಸಲು ನಾಲೆತ್ತ ಸುರುತ್ತ ಇನಾಮು ಆಂಗಿಕಂ ಬೆದ್ರ ಬದುಕಿದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕಿದಂಕದ ಒಂದು ನಮ್ಮ ಟಿವಿ ಅರ್ಪಣೆ ಮಲ್ಪನ ಚಿತ್ತಿನ ಸಂತೋಷ್ ರೈಸ್ ಮಿಲ್ಸ್ ದಾಗಲ್ನ ಡಬಲ್ ಸ್ಟಾರ್ ಕುಚ್ಚಲಕ್ಕಿ ಅಂಚನೆ ಅವಲಕ್ಕಿ ಮೊಗಲ್ ದೀಪಿದ್ರ ಒಂದು ನಾಟಕ ಬಲಿಬುಲಿ ಪಾಲೆ ಎಸಲ್ ನಾಲೆತ್ತ ಅಕೇರಿದ ಸುತ್ತದ ಅಕೇರಿದ ಸೆನಕುಲು ಅಂಚಂದು ಒಂದು ಎಡೆಗೆ ಓಡಿಜಿ ಒಂದು ಖಾಲಿ ಶುರು ಮಾತ್ರ ನನ್ನ ಲಾತ್ ಮಲ್ಲ ನಡಕೆ ನಡಪರಂಡು ಐನೇ ಹೇಗೆ ಬೇಗುಡೆ ಪರ್ರೆಂಡು ಪಂಚಮ ಕಾರ್ಯ ಸಿದ್ಧಿ ಮಣ್ಣು ಚಿತ್ತಿನ ಪಾತ್ರದ ಲೆಕ್ಕನೆ ಈ ಒಂದು ಕಾರ್ಯಕ್ರಮದ ಹೊರಟು ಜಾತ್ ತುಳುವ ನಾಡದ ಕಲಾವಿದರು ಲೋಕಮಾನದಿಗೆ ಬೆದರಡು ಮಣ್ಣು ಚಿತ್ತಿನ ಪಾತ್ರವನ್ನು ಪಡೆದು ಈ ಗೆಲುವಿನದ ಪಿರೋಡ್ ಬೆತ್ತಿನ ಚಿತ್ತಿನ ಬೆಗರ್ ಸೇವಿಕಿನ ಚಿತ್ತಿನ ಮಾತ ಬಂಧುಲಿಗೆ ಅವು ತಾಂತ್ರಿಕ ವರ್ಗುರ್ದು ನಮ್ಮ ಪ್ರಾಯೋಜಕರ ಮಟ್ಟ ಪ್ರತಿಯೊರೆಗಳ ಒಂಜೇ ಪಾತ್ರದ್ದು ಉಡಲ ಗಂತದ ಸ್ವರ್ಗದ ಸಂದಾದ ಇನಿತೆಯ ಕೆರೆದಾಗಪ್ಪ ಶ್ರೀ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ. ಈ ಲೇಸಿಗೆ ಬಲದಿಂಜಾದೇರು ರೋಹನ್ ಕಾರ್ಪೊರೇಷನ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಅಶೋಕ ಬಿಸಿನೆಸ್ ಸೆಂಟರ್, ನಿಪ್ಪಾನ್ ಪೇಂಟ್, V2 ರಿಯಾಲ್ಟಿ. ಮರ್ಗಿಲ್ಲ ಸಾಕಾರ